Yes, welcome back to CK YouTube. ಎಂಚಲ್ಲರ್ ಪೂರೆರ್ಲ ಯಾನಿನಿ ಒಂಜಿ ಹೌಸ್ ವಾರ್ಮಿಂಗ್ ಪೋಂದುಲ್ಲೆ ಪುತ್ತೂರು ಎಂಕ್ಲಿನ ಬಾಸ್ನ ಹೌಸ್ ವಾರ್ಮಿಂಗ್ ಇನಿ ಎಡ್ಡೆ ಮಲ್ಲ ಇಲ್ಲ ಮಾತೆಲ್ಲ ಬರ್ಪೇರು ವರ್ಕರ್ಸ್. ಸೊ ಫ್ರೆಂಡ್ಸ್ ನಾಕಿ ಮಾತ ಕೊಟ್ಟು ಸೇರ್ದು ಒಂಜಿ ಜಾಲಿ ಮನ್ಪೇರು ಆ ಜಾಲಿದ ವ್ಲಾಗ್ ಪಾಡ್ವೆ ಅಲ್ಪ ಮುರನಿ ಪಣೊಂದಿತ್ತೇರು ಆ್ಯಕ್ಚುಲಿ ಎಂಕ್ಲು ವರ್ಕ್ಗೆ ಬೋದಿತ್ತು ಅಲ್ಪ ಪೂರ ಅಪಗನೆ ಬಂದಿದ್ದೇನೆ ಇನಿ ವ್ಲಾಗ್ ಇಜ್ಜ ಸೊ ಇನಿ ಮಲ್ತು ಜನ ಸರಿ ಆಪುಜಿ ಅಂಚ ಇನಿ ಮಲ್ಪುಗ ಬಂದು ಪೋಯ್ ಎಂಚಾಪುನು ತೂಕ ಕಿಶೋರ್ ಬರ್ದು ಬೊಕ ಅಲ್ತು ನಲ್ಕರ್ದು ನಮ್ಮ ಗೋಪಾಲಣ್ಣ ಆಡ ಪೇರು ಅಂಚ ಎಂಚಾಪುನು ಗೊತ್ತಿಜ್ಜಿ ತೂಕ ಪೋಯ್. ಎಸ್ ಇಂಕ್ಲು ರೀಚ್ ಆಯ್ತಾ ಎಂಚೆತ್ತನು ಜರ್ನಿ ಸೊ ಇಂಕ್ಲು ಒಂಜಿ ಹೊಸ ರೋಡ್ ಬರ್ತೀನಿ ಹೊಸ ರೋಡ್ ಯಾನೂರ ಓದಿತ್ತೆ ಎಂಚ ನಾರ್ಮಲ್ ರೋಡ ಲಾಂಗ್ ಆಪುನ ಎಂಚ ತೊಂದರೆ ತಾವು ಸಾರಾಡ್ ಕಡೆ ಉಲಾಯ್ಡೆ ಬರ್ತೀನಿ ತೊಂದರೆ ಎಡ್ಡುಂಟು ರೋಡ್ ಕೆಲವು ಕಡೆ ಮಾತ್ರ ರೋಡ್ ಎಡ್ಡೆಜ್ಜಿ. ಎಸ್ ನಾನು ಹಂಚಿ ಹೋಗಿ ತೂಕ ಬ್ಲಾಗ್ ಮುಂಚೆ ಅದು ನಮ್ಮ ಜವನೇ ಕೊಡಿ ಜನ ಲಾಗ್ ಅಂತಾರೆ ಸರಿಯ. ಎಸ್ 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 ಹಾಯ್ ಹಾಯ್ ಬ್ರೋ, ಹೌ ಆರ್ ಯು? Fine. ಎಸ್ ಒಂಜಂತ ಎಂಟ್ರಿ ಅವನೊಂದು ಆಯ್ತಾ ಇಕ್ಕ ಐನಿಗೆ ಎಂಟ್ರೆ ಬರ್ತಾನೆ ಅದ ಯಾನೇನು ಎಂಕ್ಲೆನ್ಲೆ ತೊಂಬಾರೆ ವಾಪಸ್ ಬರ್ತೀನಿ ಅದಿಪ್ಪುಂದು ಎಂಕ್ಲೆನ್ಲೆ ತಂದು ಬಾರೆ ವಾಪಸ್ ಬರ್ತೀನಿ ಅದಿಪ್ಪುಂದು ಎಣ್ಣೆ ತುನಾಗ ಈ ಜನ ಸೀದಾ ಬುಡ್ದು ಹೋದುಂಡು. ಎಸ್ ಕೃಷ್ಣ ಇಲ್ಲದಲೆ ಬಾಸ್ ಒಳ್ಳೆ ಬಾಯ್ಸ್ ದಾದಾ ಟ್ರಿಪ್ಪಾ ಜನ ತುಲೆ ಇನ್ನು ತಿನ್ನಿಯರೆಂದೇ ಬೈದೀನಿ ಸರಿ ಟೈಮಿಂಗ್ ತಿನ್ನಿಯರೆಂದೇ ಬೈದೀನಿ ತಿನ್ಲೆ ಎಂಕ್ಲೇನ್ ಬುಡ್ದು ಸೀದಾ ಬೈದೇರು ಇದು ತಿನ್ನೊಂದುಲ್ಲೇರು ಅವಸ್ಥೆ. ಎಸ್ ಮೊಲ್ ಕಾರ್ತಿಕ್ ಸರ್ ಉಲ್ಲೇರು. ಹಾಯ್ ಜಿತೇಶ್ ಸಾರ್ ಪಂಗ್ ಹಾಯ್ ಓ ಮೆಕ್ಕಲ್ ಫ್ಯಾನ್ ಇತ್ತಲಂತದಿನೇ ಅವಳು ಬೇಲೆ ಅಂತಂದಿಲ್ಲೇರು ಅಂಡಿ. ಹಾಯ್ ಗಿರೀಶ್ ವೆಲ್ಕಮ್ ಗಟ್ಟಿ ಬಾ ನೋಡಿ ವೆಲ್ಕಮ್. ಹಾಕ್ಲೊಳ್ಳೇರು ಬಾಕಿದಾಗಿ ಸಂಭ್ರಮ ಕುಕ್ಕಿಂಗ್ ಅಡಿಗೆ ಮ್ಯೂಸಿಕ್ ಅತಿಥಿಗಳು ಹೋಗಬೇಕಾಗಿ ಉಲ್ಲಾಸನ್ನೇ ಹೊತ್ತೇರು ಅರ್ನ ಫುಲ್ಲು ಸ್ಟೀಮುದು ಆವುದುಂಟು ಫುಲ್ಲು ಸ್ಟೀಮ್ ಪಾಡೊಂದುಲ್ಲೇರು ಪೂರ ಕೂಲ್ ಇರೋಗೆ ಪೂರ ಇರಲ್ಲ ಕೂಲ್ ಆದಿಪ್ಪುನ ಒಂಜಿ ತೂವಣ್ಣ ವ್ಯವಸ್ಥೆನ ಫುಲ್ಲು ಪೈಪ್ ಪಾಡ್ತೀರು ಮೇರ್ನಾನಿ ಬೇಲೆ ನಿಕ್ಲೆಗ್ ಸ್ಟೀಮ್ ಬೋರ್ಡ್ ಇತ್ತನ ಕಾಂಟ್ಯಾಕ್ಟ್ ಅನ್ಕ್ಲೆ ಉಲ್ಲಾಸನ್ನಿ ತುಲೆ ಪೂರ ಎಂಟ್ರಿ ಬಲೆ ಹಾಯ್ ವಿಡಿಯೋ ಬರ್ಪುಜೇರು ಬರ್ತದ ಆಂಡ್ ಹಾಯ್ ಜಯಶ್ರೀ
ನಮ್ಮ ಬಾಸ್ ಜಿಗ್ಗತೆ ನಮಸ್ತೆ. ಟೈಮ್ ಸೋಡಾ ನೈಟ್ ಒಂದು ಒಂದು ಅನುಸ್ವರ ಒಂದೊಳ್ಳೆ ಬಿಲ್ಡಿಂಗ್ ಕಾರ್ ಪಾರ್ಕಿಂಗ್ ಲೆಕ್ಕ ಉಂಟು. ಕಾರ್ ಪಾರ್ಕಿಂಗ್ ಹತ್ತಂದ್ಲ ಅನ್ಪೇರು ಇತ್ತು ಮಾತ್ರ ಅಡಿಗೆ ಉಂಟು ಪಾತ್ರ ದಿಕ್ಕಿನ ಪೂರ್ವ ಮೂಲೆ ಇಂಚ ಬತ್ತಂಡ ಪಿರಾವಡೆ ಆಯ್ತಂದು ಮೂಲೊಂಜಿ ವಾಶ್ರೂಮ್ ಒಂದು ಸೀದಾ ಬತ್ತದು ಕಿಚನ್ದ ಪಿರಾವ್ ಸೈಡ್ ಬರ್ಕು ಎಂದ ಹೋಗ್ಲಿ ಪೇದೊಡೆ ಬತ್ತು ನಿಂಗೆ ಪಿರಾವಡೆ. ಹಾ ಕಲೆ ಬರೀದುಲೆ ಏ ಜೀವನ್ ನಾಕ್ಲು ಒಳ್ಳೆರು. ಹಾಯ್ ಮೋನೇರ್ ವೆಲ್ಕಮ್ ಮೋನನ್ನಿ ಆಯ್ತಣ್ಣ. ಹಾಯ್ ಹಾ ಉಮಾ ಉಮಾಶ್ರೀ ಹಾಯ್ ಪೂರ್ಣಿಮಕ್ಕ ಹಾಯ್ ವ್ಲಾಗ್ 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 ಅಂತಂದಿಲ್ಲ. ಹಾಯ್ ಹಾಯ್ ನಾನೇ ಹಂಚಿದು ಪುಣೆ ಪ್ರಸಾದ್ ಅನ್ನಿ ಹಾಯ್ ನಮಸ್ತೆ. ಹಾ ನಮಸ್ತೆ ಹಾ ಬರ್ಪುಂಡು ಮಾತೆಲ್ಲ ಪೂರ ಒಟ್ಟಿಗೆ ಬಂದು ನಮಸ್ತೆ. ಎಸ್ ತೂವಲಿ ದಾದಾ ಲಿಫ್ಟ್ ಡೋಡ ಬಣ್ಣಗವ್ರ ಬಣ್ಣ ಲಿಫ್ಟ್ ಮಿತ್ತ പോയത് ಮಿತ್ತ ಬಂದೇರು ಎಕ್ಸ್ಟ್ರಾ ರೂಮ್ ಮೂಲೊಂಜಿ ವಾಶ್ರೂಮ್. Obviously the house, man. Yeah, looking so beautiful. And Then, yeah, we are entering to the heaven. Come in. yes. ಎಂಚ ಉಂಟು ಕಿಶೋರ್ ಸೂಪರಾ? ಅದು ಮುಟ್ಟುದಿಲ್ಲ ಅದು ಸೇರಲ್ಲ.
See. Ini. Pressing one port. Push one port. Push one to open one. ಎಸ್ ಮೂಲು ರೀಲ್ಸ್ ಪೂರ ಮನ್ಪರೆ ಬೆಸ್ಟ್ ಜಾಗ ಸೋಕ್ ಮನ್ಪೊಲಿ ಎಡ್ಡೆ ಡ್ಯಾನ್ಸ್ ಪೂರ ಮಲ್ತುಂಡ ಶೋಕ್ ವಿಡಿಯೋ ತೆಕ್ಕೊಲಿ ಫುಲ್ ಜಾಗ ಉಂಡು ಫುಲ್ ಸ್ಟಾಫ್ ಸಾಯದ ಎಸ್ ಟೆಲ್ ಮಿ ಅಬೌಟ್ ಬಾಲ್ಕನಿ Around. It's correct. ದಾಲ ಪನ್ಲೆ ಎಂಚ ಉಂಡು ಇಲ್ಲಿ ಪೂರ ಎಂಚ ಹುಷಾರುಲ್ಲ ಮ್ಯಾನೇಜರ್ HR ಆರ್ ಕಾರ್ತಿಕ್ ಬೇರೆ HR ಯಾಕಡೆ ತೂಪದ ಬೆಳಿಗ್ಗೆ ಆಗಿದೆ ಲೈಟ್ ಕರೆಂಟ್ ಉಳಿತಾಯ ಮಾಡುವ ವಿಧಾನ ಎಸ್ ಪೂರ ಅಂಡು ಫೋಟೋಶೂಟ್ ಪೂರ ಹೊರತ್ತ ಅಂಡು ನನ್ನ ಬುಕ್ಕ ನೆಕ್ಸ್ಟ್ ರೀಲ್ಸ್ ಪೂರ ಅಡ್ಡೆ ಜಾಗೆ ಬೆಸ್ಟ್ ರೀಲ್ಸ್ ಮಾಡ್ಬೋದು ಸೊ ಡ್ಯಾನ್ಸ್ ಎಸ್ ಉಲಾಯ್ಕ್ ಹೋಯ್ ನಾನು ಜಸ್ಟ್ ಮಿತ್ತಗೆ ಸೀದಾ ಮಿತ್ತು ಹೋಯ್ ಫೋಟೋ ಪಡ ಮಿತ್ತಡ್ ಒಂಜಿ ಜಾಗೆ ಉಂಡು ಹೋಗು ಪೂಂಡ ಮನ್ ಕ್ಲೋಸ್ ಮಾಡ್ತೆ ಹೋಗಂಡ ವರ್ಕ್ ಆವೊಂದುಂಡು ಅತ್ತೆ ವರ್ಕ್ ಆಯರುಂಡು ಬಾಕಿ ಫುಲ್ ಪೆಂಡಿಂಗ್ ಹಾಯ್ ಪ್ರದೀಪ್ ಅನ್ನ ಮಿಸ್ಟರ್ ಪ್ರದೀಪ್ ಹೇಮ ಇಂಚಿತುಲೆ ಉದಯನ್ನಿ ಹಾಯ್ ಮ್ಯಾಮ್ ಪರ್ಪುಂದುಲೆ ಈ ತೋರ್ತುಗ ಬರ್ಪುನಿ ಹೊಸ ಎಂಟ್ರಿ ಆತಂದು ವಿಶ್ವನಾಥ್ ಹಾಯ್ ವಿಶ್ವನಾಥ್ ಅನ್ನಿ ಬೆಳ್ತಂಗಡಿದ ಮೈನ್ ಅವಸ್ಥೆ ಫಸ್ಟ್ പോയിന്റ് ಒಂದು ಇಂಕ್ಲೇರ್ಲ ಮನಸಂತಿಜ ತುಲೆ ಪೂರ ಎಂಚುಂಡು ಸೂಪರ್ ಮೋನನ್ನೆ ಸೂಪರ್ ಅವೀರ್ ಅರುಣೇತ ಅವಳರಿದುಲೆ ಅರುಣೆ ಊರೊಟ್ಟಿಗೆಲ್ಲ ಪಿರ್ಕೀಸ್ ಶುರು ಅಂತೆ ಅಲ್ಪ ಪಿರ್ಕಿ ಅಭ್ಯಾಸ ಯಾಪ ಮದ್ಮೆ ಅಪ್ಪ ಬರ್ಪೇವರ ಆತನ ಸೆಟ್ ಎಂಚೆತ್ತು ಅನಸ್ತು ಮಸ್ತ್ ಐಟಮ್ ಇತ್ತು ಮದಿಮಾಲ್ ಉಳ್ಳೇರು ಮೊದಲು ಎಲ್ಲಂಚದ ಮದಿಮಾಲ್ ಗಿರಿಸನ್ನ ಕ್ಯಾಂಡು ಗಿರಿಸನ್ನ
ಒಂದು ಎಂಕ್ಲ್ನ ವಾಸನ ಒಪ್ಪನ ಬುಕ್ ಅಂಟಾರ್ನ ಜೀವನದ ಚರಿತ್ರೆ ಪೂರಂದಿಟ್ಟು ಅರ್ನ ಸ್ಟೋರಿ ಪೂರಂದಿಟ್ಟು ಸಮೃದ್ಧ ಜೀವನ ಸಾಯ ಕೃಷ್ಣ ಭಟ್ ಅವರ ಸಾವಿರ ಬರುತ್ತಿನ ಒಂದು ಬಾಸ್ ಮಗನ ರೂಮ್ ಬೆಡ್ರೂಮ್ ಟಿವಿ ಯೂನಿಟ್ ಫುಲ್ ತುಲೆ ಡ್ರೆಸ್ ಪಾಡ್ನ ಫುಲ್ ವಾಶ್ರೂಮ್ ಏತ್ತು ಪೊರ್ತುಗು ಎಂಟ್ರಿ ಆಪುನಿ ಅವಸ್ಥೆ ಜಿತೇಶ್ ನಾತ್ ನೆಕಡೆ ಏ ಆಯಲ್ಲಿ ಅರುಣಿ ಅರ್ನಿ ಉಂಡದು ಉಂಡದು ಬಾಕಿ ಆತೇರು ನಮ್ಮ ಒಂದು ಮೈ ಬಾಸ್ನ ಎಂಟ್ರಿ ಆಂಡ್ ಜೀವನ್ ನಾಯದ ಮೈ ವಾಶ್ರೂಮ್ ಬಿತ್ತಿ ಕಣ್ಣು ಬಿಡ್ತೀನಿ ಉದ್ಘಾಟನೆ ವಿಶ್ವನಾಥೇರು ಓ ಅಂದು ಮೂಲು ಬೂರು ಉಂಡತಾ ವಾಷಿಂಗ್ ಮಿಷಿನ್ ಎತ್ತಲ್ಲ ಅಪ್ಪಾಂಡ ವಾಷಿಂಗ್ ಮಿಷಿನ್ ಎತ್ತವಿಲ್ಲ ಇವು ಬರ್ಬೋದು ಇಂದು ಬತ್ತಿಜಿ ಇಂದು ಇಜ್ಜಿ ಅವ ಆಮೆಟ್ಟು ಒಂಜಿ ಉಂಡು ಹಾ ಅನಸ್ ಮಂತೊಂದುಲ್ಲೇರು ಮೇರಿ ಲಾಸ್ಟ್ ಎಂಟ್ರಿ ಅರುಣ್ ಮಿಸ್ಟರ್ ಅರುಣ್ ಬೆಗರ್ದು ಚಂಡಿ ಅತ್ತಿ ಓಲಿತ್ತ ಹೊಲ ಇತ್ತೆ ಪೂರ ಪೋಯಿರು ನನ್ನ ಪೋಪು ನೆಂಕು ನೈಟ್ ಬರ್ತೀನಿ ದಲಪನ್ ದಲಪನ್ ಎಂಚಾತ ಇಲ್ಲ ಇಲ್ಲದ ಬಗ್ಗೆ ದಲಪನ್ ಏ ಇಲ್ಲದ ಬಗ್ಗೆ ದಲಪನ್ಯಾ ಇಲ್ಲ ಎಂಚಾತಂಡು ದಲಪನ್ ಇಲ್ಲಿ ಕಟ್ಟಿದ್ದೇವೆ ಮನಸ್ಸು ಪುರ ಉಂಡು ಪುರ ರಾತ್ರಿ ಎಲ್ಲ ಉಂಡು ರಾತ್ರಿ ಡಿನ್ನರ್ ಪ್ರೋಗ್ರಾಮ್ ಪೂರ ಉಂಡು ಬಲೆ ಮಾತಾಡಲ್ಲ ಸಾಯ ಗಾಯ್ಸ್ ಮಾತಾಡಲ್ಲ ಬಲೆ ಅవి ಇನಿ ಅಪ್ಲೋಡ್ ಆಪುಜಿ ಎಲಂಜಿ ವತ್ತನ ಬುಕ್ಕ ಅಕ್ಲಿಗೆ ಬಂಗ ಅವ ಸೈಡ್ ಹೋಗು ಅವೆಲ್ಲ ಆಯ್ತು ನಾವು ಓಡಿಲ್ಲ ಅವೇ ನಿರ್ಮಾತ ಒಂದು ಪಟ್ಟಂಗ ಹಾಕೊಂಡು ಲೇರು ಫೋಟೋಶೂಟ್ ಅಂಡ್ ಆಕ್ಚುಲಿ ರೀಲ್ಸ್ ಮನ್ಪರೆ ಚೂಕ ಆತು ಮಾರೆ ಎಕಡೆ ಹಾಯ್ ಹಾಯ್ ಎಂದು ಎನ್ನ ಇದು ಚಾನಲ್ ಚೂರು ಡೌನ್ ಆದ್ರೆ ಡೆವಲಪ್ ಅಂತ ಚೂರು ದೇರ್ಪಾಗ ಫಸ್ಟ್ ಎನ್ನ ದೇರಾಡು ಬುಕ್ಕ ದೇರ್ನ ಫಸ್ಟ್ ಎನ್ನ ದೇರಾಡು ಬುಕ್ಕ ಇರ್ನ ದೇರ್ಪಾಗ ದೂರ ಹೋಗ್ತಾರೆ ಎಂಕಿ ಮಿತ್ತ ಫೋಟೋಶೂಟ್ ಪೂರ ಅಂಡು ಮಧ್ಯಾಹ್ನ ಇಲ್ಲಡೆ ಹೋಗ್ತಾರಾ ನನ್ನ ಬುಕ್ಕ ನನ್ನ ಇತ್ತೆ ಬಾರಜ್ಜಿ ಓ ಎಕಡೀರು ಮಲ ಮಲ ಪಂಡಾರತ ವ್ಲಾಗ್ ಮನ್ಪುಗ ಬುಕ್ಕ ಈರು ಹೋಲ್ದ ಯಪ್ಪ ಪಾತಿರ್ಲಿ ಎಂಗ್ಲಿತ್ತ ಬರ್ತೀನಿ ಇತ್ತದ ಎಕಡೆ ಬೈದ ಏತ್ ಎಂಕ್ಲು 7 ಗಂಟೆ ಎನ್ ಮಾಡ್ರೆ ಕ್ಯಾಮೆರಾ ಮಾತ್ರ ಲೈಕ್ ಮಿಂಚಿ ಕ್ಲಾರಿಟಿ ಎನ್ ಮಾಡ್ರೆ ಸ್ವಲ್ಪ ಓ ಓ ನಮ್ಮನೆ ಪಾಡೊಂದು ಬರ್ರೇನಾ ಒಂದು ಒಬ್ರ
ಪೈನಾಪಲ್ ಮುಲು ಮಸಾಲ ಪೂರಿ ಒಂದು ತೆಪ್ಪು ಒಂದು ಮುಲು ಉಂಟ ತಗೋರಿ ಬತ್ತಂಗಾಯಿ ಪೈನಾಪಲ್ ಗ್ರೇಪ್ ಎಸ್ ಚರ್ಮುರಿ ಮಸಾಲ ಪುರಿ ಊರುಂಡು ಎಸ್ ಮಸಾಲ ಪುರಿ ತಿಂಚುಂಡು ಸೂಪರಾ ಓಕೆ ಅಂಡ ತಿಂಪೆ ಹೋಯ್ನಿ ದೂರ ಹೋಯ್ನಿ ಪಗೆಲ್ಲ ಆತನು ಪಗೆಲ್ಲ ರೈಟ್ ಐಟಮ್ ಬಂದು ಲಾಗ್ ಬೇಗ ಎಸ್ ನಮ್ಮೊಟ್ಟಿಗೆ ನೀ ಜಕ್ಕ ಚಿಕ್ಕ ಡಿನ್ನರ್ ಇದು ಫುಡ್ ಏನು ಸೂಪರ್ ಸೂಪರ್ ಉಂಟು ಅಂತ ಹೇಳ್ಬೇಕಲ್ಲ ಭಾರಿ ಒಳ್ಳೆದುಂಟು ಸೂಪರ್ ಸೂಪರ್ ಆಗಿದೆ ಸೂಪರ್ ಆಗಿದೆ ಹೋಟೆಲ್ದ ನಟ್ಟು ಒಂಜಿ ಕ್ಲೀನ್ದ ಬಟ್ಟೆ ಜನ ಬೇರೆ ಗೋಪಾಲಣ್ಣಿ ನಮ್ಮ ಸೋಕು ದೆಕ್ಕದಿಟ್ಟಿರಿ ಬ್ರಹ್ಮಾಂಡ ಎಸ್ ಸಿನಿತಾಂಡು ಇತ್ತೆಲ್ಲ ಲಾಸ್ಟ್ ಬೈದೆ ಯಾಕಡ್ಲ ಲಾಸ್ಟ್ಗೆ ದಿಕ್ಕಿದೆ ಎತ್ತಲ್ಲ ಚೂರು ಕೆಲಸ ವರ್ಕ್ ಇತ್ತು ನಾ ಜೊತೆ ಬರ್ತಾ ಅಂದು ನಮ್ಮ ಗಿರಿಶಾನೆ ಬೇರೆ ನಮ್ಮ ಮೈನ್ ಕ್ಲಾಸ್ರಿ ಮೈನ್ ಮಾತ್ರ ಒಂದು ಪ್ಲೇ ಒಂದು ಐಸ್ ಕ್ರೀಮ್ ಇಲ್ಲೇ ಕೂಲ್ ಕೂಲ್ ಆದಿತ್ತು ಸೆಕೆ ಪುನಃ ಅಡೆ ಹೋಗಲಿ ಅದು ನೀರು ಆದ ಪಂಡೆನ ಹಾಗೆ ಗೊತ್ತು ಮನಸ್ಸು ಮಾಡ್ತದೆ ಅದರ ಬಂಡಿ ಮನಸ್ಸು ಮನ್ಪಲೆ ಅಲ್ಲ ಮಿತ್ತು ಪೋಲೆ ನೀರು ಬರುಂಡು ಮೀಲೆ ಅವಳು ಮನಸ್ಸು ಮಾಡ್ತದೆ ಪೂರ ಖಾಲಿ ಆಗ್ತದೆ ಆಯ್ನೆ ಬಾಕಿ ಎಸ್ ಮೇಡಮ್ ನಾಲ್ಕು 2 ಜನ ತುಲೆ ಐಸ್ ಕ್ರೀಮ್ ಮುಜ್ಜನ್ನು ಬೇರೆ ತೂದು ತೂದು ಬಚ್ಚಿನೇ ನಾನು ಕಿಂಚ ಪತ್ತದು ಮಾಡ್ತೀನಿ ಏತ್ತು ವಿಡಿಯೋ ಅನ್ಪಿದ್ದು ಅಲ್ಲ ನಿನ್ನ ನಮಗೆಲ್ಲ ಕಳಿಸ್ಲಿಕ್ಕೆ ಉಂಟಾ ಇಲ್ಲ ಇಲ್ಲ ನೀವು ಯೂಟ್ಯೂಬ್ ಅಲ್ಲಿ ನೋಡ್ಬೇಕು ಅವನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಸಾಯದ ಲೆಜೆಂಡ್ ಹಾಯ್ ಬನ್ನಿ ಊಟ ಆಯ್ತಾ ಅವರು ಊಟ ಹಾಕಿ ತಾಂಬೂಲ ಹಾಕಿದ್ದಾರೆ ಎಸ್ ಇಲ್ಲೊಕ್ಕೆಲ್ದಾಗ ಹೋಗಿ ಈಡೆಗೆ ಮುಗಿಂಡು ಮನಸ್ಸಾಂಡು ತಿಂಗ್ಳಿಗೆ ನನ್ನ ಊರು ಬೋಡು ನಾನು ವಿಡಿಯೋನು ಈಡೆಗೆ ಎಂಡ್ ಬಂತಂದಿಲ್ಲ ಬಾಯ್ ಬಾಯ್ ವಿಡಿಯೋ ತೂ ಪೂರ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು